ಸೊಲ್ಮೆಲ್ ಬಂದುಲೆ ಮಾತ್ರೆಗಳ ತುಳುವನಾಡು ಚಾನೆಲ್ಗೆ ಸ್ವಾಗತ. ಇನಿ ನಮ್ಮ ಕಂಡೋಡು ಒಂಚೂರು ಪುರಿ ಅದನ್ನು ಕಂಡೆ ಪುರಿ ಪನ್ಪೆರತ್ತು ಅಂಚ ಐಕ್ ಮರ್ದು ಬಿಡೊಂದುಂಡು. ಓ ವರ್ಷ ಅಂಚನೆ ಕಂಡೆ ಪುರಿ ಆಪುಂಡು ನಮ್ಮ ನಡ್ದಾದು ಒಂತೆ ಸಮಯನಾಗ. ಪಂಡ ಈ ಸರ್ತಿ ನಮ್ಮ ನೇಜಿ ನಡ್ತೀನಿ ಆತ ಪೋಯಿ ಸರ್ತಿ ಪೂರ ಬಿತ್ತೊಂದಿತ್ತು ಬಿತ್ತದು ಬತ್ತಂಡಲ ಅದು ಐಕ್ಲು ನೇಜಿಗೆ ಒಂಚೂರು ಪುರಿ ಬರೋಂದಿತ್ತು ಅಂಚ ಐಕ್ ಒಂಚೂರು ಮರ್ದು ಬಿಡೋಡು ಆಪುಂಡು ಮೇಲ್ ಮೇಲ್ ಅಂಡ್ಲ. ಒಂದು ತುಲೆ ಚೋಮಣ್ಣನಂದು ಡೆಂಜಿ ಬತ್ತುನ ವಿಧಾನ ನಾನು ಶಾರ್ಟ್ ವೀಡಿಯೋ ಪಾಡ್ದಿತ್ತೆ. ಮಸ್ತ್ ನಮ್ಮ ಕಂಡು ಅಣ್ಣನ ತೋಟೊಡಿತ್ತಿನ ಎಂಕ್ಲು ಕಂಡೊಡ್ಲ ಬೊಕ ಆಡ ದೀಪಾಯ ಈ ಕ್ಯಾನ್ದೊಲೈ ಬತ್ತು ಬೂರುವ ಊರ್ನ ಬೊಕ ಪಯರ ಪುಜಿ ಕೇಕ್ ಅವ ಇತ್ತೊಲೈ ಮೀನ್ದ ಪುರ ದಾದ ಪುರ ಪಾಡುವೆ ಒಂಜಿ ಬಾಟ್ಲಿ ಪುರ ಉಲೈ ಪಾಡ್ದು ಅಣ್ಣ ಬಾರಿ ಒಂಜಿ ಉಪಾಯ ಏನ ಕ್ಯಾನ್ದೊಲ ಅದ. ಹಾಂ ಹಾಂ ಹೌದು ಎಂಚ ಬರೋಲಿ ಅತ್ತ ವಾಪಸ್ ಅವು ನಮ್ಮ ಕುಪ್ಪಿ ಉಂಡತ್ತ ಹಾಂ ಅಲ್ಲಿ ಸಣ್ಣ ತೀರ್ಥ ಉಂಟು. ಹಾಂ ತೀರ್ಥ ಮಲ್ತದ್ದು ಉಲಾಯಿ ತನ್ನದು ಸರ್ಗೇಲಿ ಕಟ್ಟಾವಲ್ಲ ಅದಕ್ಕೆ ಮಿತ್ತು ಹೊಡ್ತೀರ ಅದು ಉಂಟು ಅಲ್ಪದ ವಿಧಾನ ಮರ ಬಾರಿ ಹೊಸ ವಿಧಾನ. ಸ್ವಲ್ಪ ನೀರು ಗೊತ್ತುಂಟ ಕಣ್ಬಿತ್ತು ಕುಪ್ಪಿ ಅಲ್ಲಿ ಅಂದ ಕಲ್ತನೆ ಮತ್ತು ಕೊಂಡೆ ಅಂದ ಬೋಂಡ ಬಿಚ್ಚಬ ಬಿಚ್ಚಬ can ಮೂಲ ತೀರ್ಥ ಹೋಗಿಂದು ಟಾಂಕಿ ಮಾಡ್ದು ಯಾರನ್ನ ಕೊಂಡ್ಪೇರು ದುಡ್ಡು ಒಂದತ್ತು ಈ ತಿನ್ಪು ಜನ ಎಂಕ್ಲೆಲ್ಲ ಮಲ್ಪುಜೆರ್ ಅಂತ ಬೊಕ್ಕದ ಅದಕ್ಕೆ ಮಸ್ತ್ ಉಂಟು ಅಂದಿಯೋ ಮುಚ್ಚೆ ಹಾಂ ಮುಚ್ಚಲ್ಲ ಅಂದಾತ. ಇಲ್ಲ ಅಂದ್ರೆ ಜಾಲ್ತ ಬಿಡ್ತು ಹತ್ತಿರ ಬಂಗ ಪೋ ಬಲಿಪು ಬಲಿಪುನತ್ತು ಪತ್ತೆಂಡು ಬ್ರೆಡ್ ಕಟ್ಟಿ ಆಯ್ತವಲ್ಲ ಇಂಜಿ ಒಂದು ದೀಪನತ ಬಾಟ್ಲಿ ಅತ್ತು ಆ ಬಾಟ್ಲಿಂದ ದೀದ ಹಿಡ್ದು ಬೊಕ್ಕ ಯಾನ ಅನ್ನ ಅವಿಂದ ಪ್ಲಾಗೆ ಅವಿಂದ ಪ್ಲಾಗೆ ಆಯ್ತು ಒಂಜ ರೆಡ್ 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 ಅದು വേണ്ട ಅದು ಕೈಟ್ ಎತ್ತುಂಡವು ಅಡ್ಡ വണ്ണ ನೆತ್ತ ಮಿಟ್ಟು ವಾಡು ഞാൻ പിടിച്ചു പിടിച്ച് അല്ല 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 നിനക്ക് തുച്ചുളിത്തെ പിടിച്ച് ആ ചോറിട്ട് പിടിച്ച് ಅವು ಬಂದಿಟ್ಟು ಕಂಡು ಕಂಡುಹಿಡಿತು ಮುಪ್ಪದು ಕಂಡುಹಿಡಿತು ಕಂಡುಹಿಡು ಬಾರ್ದು ನಮ್ಮ. ಹಾಂ ಹಾಂ ಅವೇ ಉಂಡು ಅವೇ ಪೂರ ಒಟ್ಟಾಲು ಜಾಗ್ರತೆ ಮಿತ್ತು ಅಂತ ಬೇರೆ ಗೊತ್ತು ಅದೇ ಕೈಟ್ ಪುಳಿತು ಪಡುವೆರು ಮಾರ್ರೆ ಅಂದು ಕಟ್ಟು ಬರ್ತನೆ ಪಡಿಪುಂಡು ಐನ್ ದೆಪ್ಪೆರಂಡ ಐಟ್ ಕೆಂಪು ಕಲರ್ದಲ್ಲ ಉಂಟು ಅದು ಕೆಂಪು ಗಡ್ಡಿ ಉಂಟಲ್ಲ ಹೌದಾ ಕೆಂಪು ಹೋಗ ಅವು ಹೂವು ಅದನ್ನ ಹೂವು ಐದು ನಲ್ಪ ಐದು ಅಲ್ಲ ಅಲ್ಲ ಬಲಿ ಬಿಡು ಅಲ್ಲ ಹಾಂ ಒಬ್ಬರು ಬಂಡ್ಯಾ ಆಯ್ತು ಓಡ್ತದ್ದು ಬಳಿ ಕೂಡ್ಲ ಯಮುನಕ್ಕೆ ಸ್ಪೆಷಲಿಸ್ಟ್. ಅಲ್ಲೇ ಬುರ್ಲು ದೋಸೆ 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 ಕಾವಲಿ ಹೋಗುದು ಕರೆಕ್ಟ್ ಯಾನ್ಲ ತೂತೆ ಇಜ್ಜಾರ ಕೆಲವು ಮಲ್ಲೆಂಡು ಒಂದೆಟ್ಟೆ ಕೆಲಕ್ಕದು ಒಗ್ಗರಣೆ ಕಾಯ್ತಿದ್ದು ಜೋಕ್ಲಿ ಕೊಡ್ತೀವಿ ಅದೊಂದು ಆತ ಪ್ರಭು ಕ್ಯಾಲ್ಸಿಯಂ ನಿಕ್ಕಲ ನೋಡಿ ಕ್ಯಾಲ್ಸಿಯಂ ನೆಯ್ಯಿ ಉಂಟು ಕಟ್ಟು ಐನ್ பொருள் ಓಲಿ ನೆಯ್ಯಿ ಆಯ್ತಾ ಜಿಟ್ಟುಡುವ ತೊಂದರೆ ಇಂಚ ಪತ್ತರ ಇನ್ನೊಂದು ತಿಂಪು ಆಯ್ತಾ ಕೊಂಬುಡುವ ತೊಂದರೆ ನಮ್ಮ ಜಾಸ್ತಿ ಅದು ಅಂಗಡಿ ಹಿಡ್ದೆ ಪತಾರ್ನತ್ತ ಇಜ್ಜಿನ ಮೀನ್ದ ನೆತ್ತಲ್ ತೆಗ್ದೆ ತೊನ್ಯತ್ತ ಅಂಚ ನಂಗೆ ಜೀವಡಿತ್ತು ನೀನು ಕೆರ್ದು ಗೊತ್ತು ಚತ್ತ ಜೋಡಿತ್ತು ನೀನು ಎಂಚ ಕೆರ್ಪುಂದಂಡ ಆಯ್ತಾ ರಡ್ಡ್ ಕೊಂಬುಂಡತ್ತೆ ಅವಿನ ಫಸ್ಟ್ ದೆತ್ತನ ಬೊಕ್ಕ ಅವು ದಾಲ ಮಲ್ಪೆರೆ ಆಪುಜಿ ಉದಾ ಅಕ್ಕಿ ಅಟ್ಟಿಗಿಂದ ಮಿನಿ ತುಚ್ಚುಡು ತುಚ್ಚುನನ್ನು ಕುಟುಕುದು ನನ್ನ ಪೇರು ಅಂಚ ಕುಟುಕೊಂಡು ಅಂಚ ನಮ್ಮ ಜಾಗ್ರತೆ ಉಂಡು ಕೈಯೇ ಪೋವು ಯಾನ ಇನ್ನೊಂಜಿ ವೀಡಿಯೋಡ್ ಪಾಡ್ದಿತ್ತನು ಯಾನ್ ಮೊರನಿ ಅವೇನು ವಿ ಫೇಸ್ಬುಕ್ ಪಾಡ್ದಿತ್ತೆ ಒಂಜಿ ಶಾರ್ಟ್ ವೀಡಿಯೋ ಐಕೆ ಕೆಲವರು ಪೂರ ಉಂಡೇರು ಜೀವಂತ ಇತ್ತೇನೆ ಅತ್ ಹಿಂಸೆ ಕಲ್ತೊಂದುಲ್ಲರತ್ತ ನಿಕ್ಲ ಕೈಕೆ ತುಚ್ಚಿ ಹೊಡಿತು ನಂದು ಅವು ಕೆಲವೇರೆ ಪಂಡ ನಾನ್ ವೆಜ್ ತಿನ್ನಂದು ನೆಕ್ಲಿಗೆ ಒಂತೆ ಹಿಂಸೆ ಅದ ಲೆಕ್ಕ ತೋಜುಂಡು. ನಿಜವಾದ ನಮ್ಮ ನಾನ್ ನಾನ್ ವೆಜ್ ತಿನ್ಪುನಗ್ಲೆ ಪೂರ ಕೋರಿ ಅವು ಪೂರ ಜೀವದಿತ್ತನೇ ನೆನತ್ತ ಕೆರ್ಪುನು ಪೂರ ನಮ್ಮ ಕೆರ್ಪುನ ತೂದು ಪೂಜ ಅಂಚನೆ ಒಂದು ಐತ ಸುಕ್ಕ ಮಲ್ದ ಭಾರಿ ಶೋಕ ಆತನು ತಿಂದುಂಡ ಬುಡೆ ಐತ ರೆಸಿಪಿನ ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಪಾಡ್ದ ದಯಮಲ್ತು ತೂಲಿ ಒಂದು ತುಲೆ ನೈದಿಲೆ ನೈದಿಲೆ ಪದ ಆತನ ದಮ್ಮಣ್ಣ ನಲ್ತದ ಅವು ಐನ್ ನೀರಿಡು ಪಾಡ್ದು ಉಡ್ತಿನತ್ತೆ ಅವು ಐಟ್ ಮುಗುರು ಇತ್ತಿನ ದೋಜಿನ ತುಲೆ ಶೋಕ ಅರಳ್ಳದನು ಬಾರಿ ಪೊರ್ಲುಂಡು ನಮ್ಮ ಪಾಂಡು ಮಲ್ದುಜ ಅವು ಇತ್ತ ಖಾಲಿ ನೀರಿಡು ಪಾತ್ರ ಪಾಡ್ದಿತ್ತೀನಿ ಐಕ ಪಾಂಡದ ಲೆಕ್ಕ ಮಲ್ಪೊಡು ಅಂಚನ ಪೊರ್ಲು ಆಪುಂಡು ತೂಯರ್ಲ ಐಟ್ ಮುಗುರು ಇತ್ತಂದು ಅವು ಒಂಚ ರಡ್ಡ್ ಅರಳ್ದಿತ್ತಂದು ಅಂಚ ನಿಕಡೆ ಒಂದು ತೊಯ್ಪಾಗ ನಂದು ಮಲ್ತಾನೆ ಒಂದು ಶಾರ್ಟ್ ವೀಡಿಯೋ ಎಲ್ಲ ಪಾಡ್ದೆ ತುಲೆ ಶೋಕುಂಡತ್ತೆ ವೀಡಿಯೋ ಮುಗಿತಂದುಲ್ಲ ಸೊಲ್ಮೆಲ್ ಬಂದಲೆ.